ನಿಕ್ಲಿಗೆ ಕ್ಯೂರಿಯಾಸಿಟಿ ಇಪ್ಪಂದು ಆಂಡಲೆ ಆನ್ ಕ್ಯೂರಿಯಾಸಿಟಿ ಉಂಡು ನಿಕ್ಲೆ ನಂಜಿ ಬಿಲ್ಡಪ್ ಕೊರ್ಪುಣ ನಿಕ್ಲೆಗೆ ದಾಲೆ ಮೇನ ಇಂಚಿ ಕರ್ಮದ ವ್ಲಾಗ್ ಮಾರಂದೆ ಅದಿಪ್ಪು ಅವಿಷಯ ಬೇತೆ ಆಂಡಲ ಒಂಜಿ ನಿಕ್ಲೆ ಕ್ಯೂರಿಯಾಸಿಟಿ ಇತ್ಲೇಕ ಒಂಜಿ ಫೀಲ್ ಮಂತೊಂದು ಇಂಕುಲು ಒಂಜಿ 2 ಗಂಟೆಗೆ ಡೆಸ್ಟಿನೇಷನ್ಗೆ ಎತ್ತುವ ರೀಚ್ ಅಪ್ಪ ನಾಯಿ ಓ ಯಾಕೆ ಅಡಿಗೆ ಬಿದ್ದು ಸಾಹಿತ್ಯ ಓವರ್ ಆ್ಯಕ್ಟಿಂಗ್ ಅಂಟಲ್ಲ ಒಂದು ಹಿಡಿದು ಅಲ್ಲ ಆತನ ಮುಲ್ಪ ವೈನ್ ತಿತ್ತೇರು ವೈನ್ ಅಂಡ ಇತ್ತೆ ಆನೆ ಓಲ್ಲ ತೋಜಿಜಿ ಇತ್ತೆ ಆನೆ ತೋಜಿ ಬೆಟ್ಟಿಗೆ ಇಂಕುಲು ರಪ್ಪ ಶಾಂಪು ಸಾಬೂನು ಬರೋದೇ ತೊಂದ ಆನೆ ಪೋಪುನ ಮೀ ಪವನ ಸೊ ಅವಿತ್ತ ಮೇನ್ ಇಪ್ಪನ ಎಂಗ್ಲೇನ ಟಾಸ್ಕ್ ಆನೆ ಮೀ ಪದ ಬುಕ್ಕ ಸಾಬೂನು ಗೊತ್ತೊಂದನ ಆನೆ ಕಾಡೆ ಹಾಯ್ ನಮಸ್ತೆ ಮಾತಿರಗ್ಲ ಇನ್ನು ಒಂಜಿ ಭರ್ಜರಿ ಪ್ಲಾನ್ ವಿಧಾರ್ಥ ಸೊ ಎಂಕ್ಲೊಟ್ಟಿಗೆ ಬಾವಿರಲ್ಲೇರೆ ಬೇರೆ ಹಾಯ್ ಗುಡ್ ಮಾರ್ನಿಂಗ್ ಕಾ ಮೂರು ಮೂರು ಜನ ಒಲ್ಲೇರು ಕುಟುಂಬದವರ ಮುಜ್ಜಿ ಅಂದು ಹಾಯ್ ಮನ್ಪ್ಲಿ ನಮ್ಮಿ ಸಂಸಾರ ಸೊ ನನ್ನತ್ತ ಪೋಂದು ಓಡೆ ಮತ್ತು ಪ್ಲೇಸ್ ಪನ್ಪೈತ ನಿಕ್ಲೆಗೆ ಒಂಜೊಂಜೆ ಕೆಲವು ಪ್ಲಾನ್ಸ್ ಉಂಡು ಇತ್ತ ಪೋನಾಗ ಒಂಜಿ ಎಡ್ಡೆ ಬ್ರೇಕ್ಫಾಸ್ಟ್ ಆಂಡ್ ಪುತ್ತೂರದ ಅವು ಒಂಜಿನ ಸ್ವಾಗತ್ ಹೋಟೆಲ್ ಒಂಜಿ ಬಾರಿ ಲೈಕದ ಒಂಜಿ ಬ್ರೇಕ್ಫಾಸ್ಟ್ ಆಂಡ್ ಎಡ್ಡೆತ್ತನ ಉಲ್ಪಗೊಂಜಿ 4 ಗಂಟೆಗೆ ಲಕ್ಕದ 4:30 ಬಿದಾಡು ಪ್ಲಾನ್ ಮಾಡ್ನ ಅಂಡ್ ಅವು 5 ಗಂಟೆ ಅಂಡ್ ಈ ಲೇಡೀಸ್ ಪಂಜನಕ್ಲು ಚೂರು ಲೇಟ್ ಮಂತೀರಿ ಲೇಡೀಸ್ ಪಂಜನಕ್ಲು ಚೂರು ಲೇಟ್ ಮಂತೀರಂದು ಅಂಚಾದ ಈಗಲೇ ಒಂದು ಹಿಂಟು ಕೊರ್ಪಾನು ಲುಂಗಿ ಬಾರ್ದಾನು ಲುಂಗಿ ಸೊ ಎಂಕುಲು ಇನಿ ದೂರ ಪಿದಾಡೊಂದುಲ್ಲ ಅಂದೊಂಜಿ ನಿಕ್ಲೆ ಒಂಜಿ ಹಿಂಟು ಗೆಸ್ ಮನ್ಪುಲೆ ದೂರ ಅಂದು ಕಮೆಂಟ್ ಸೆಕ್ಷನ್ ಪಾಡ್ಲಿ ಎಂಚುಂಡು ಜೋಶ್ ಉಂಡು ಫುಲ್ ಉಂಡು ಹೌಸ್ ದ ಜೋಶ್ ಜೋಶ್ ಪೂರ ಗೋಳಿ ಬಜೆಟ್ ಹೋತಂದು ಲುಂಗಿ ಬಾಡೊಂದು ಟ್ರಾವೆಲ್ ಮನ್ಪುನ ಭಾರಿ ಖುಷಿ ಆಪುಂಡು ಒಂಥರ ಭಾರಿ ತಂಪು ಫೀಲ್ ಆವೊಂದುಂಡು ಭಾರಿ ಜಾಲಿ ಓ ಅಲ್ಪ ಒಂಜಿ ಗಾಡಿ ಉಂತದು ಫೋಟೋಶೂಟ್ ಪೂರ ಮಂತ ಒಂಜಿ ಎಲ್ಲಿ ಒಂಜಿ ಫೋಟೋಶೂಟ್ ಸ್ಟಾರ್ಟ್ ಆಫ್ ದ ಫೋಟೋಶೂಟ್ ಆಂಡ್ ಭಾರಿ ಜಾಲಿಡ್ ಅక్కడ ಪಿರಾಡ್ ಪಾತ್ರ ಒಂದಿಲ್ಲ ಚೂರು ಡಿಸ್ಟರ್ಬೆನ್ಸ್ ಅವು ಅಂಡ ನಿಕ್ಲ ಇನ್ನೊಂದು ಮಂತೊಂದು ಇಗ್ನೋರ್ ಮಂತ ನಾನು ಪರಾಪಿಸಿ ಅದು ಮತ್ತೆ ಮುಟ್ಪಾರ್ದು ನಮ್ಮ ಡೆಸ್ಟಿನೇಷನ್ ಮಡಿಕೇರಿಗೆ ಅದು ಪೋಪ ದೂರಂದು ಸಸ್ಪೆನ್ಸ್ ಪಂಡ್ರೆಜ್ಜಿತ್ತೆ ಓನವನೇ ಗೊತ್ತಾವಡು ಒಂದೊಂಜಿ ಸಡನ್ ಪ್ಲಾನ್ ಏನ ಆ್ಯಕ್ಚುಲಿ ಇಂಗ್ಲೆ ಪ್ಲಾನ್ ಇಜ್ಜಂಡು ಒಂದೊಂಜಿ ವಾರ ದುಲಾಯ್ಡು ಒಂಜಿ ಪ್ಲಾನ್ ಏನ ರಪ್ಪ ಅಂದು ಸೊ ಪ್ಲಾನ್ ಅದು ಇತ್ತೆ ಪಿದಾಡ್ದ ಸೊ ಲಾಯ್ಕ್ ಅದು ಎಂಜಾಯ್ ಮನ್ಪೋಡೊಂದುಲ್ಲ ಇತ್ತ ಇನ್ನಿತ್ತ ದಿನ ಆಂಡೆಲ್ಲ ಪಿರಾಡು ಪಾತಿರೊಂದುಲ್ಲೇರಿ ಪಾತಿರೊಂದುಲ್ಲೆ ಆಂಡೆಲ್ಲ ಮಕ್ಕಳು ಪಿರಾಡು ಪಾತಿರೊಂದುಲ್ಲೇರಿ ಡಿಸ್ಟರ್ಬೆನ್ಸ್ ಆಂಡ ಹೆಂಗೆ ಗೊತ್ತಿಜ್ಜಿ ವಾಯ್ಸ್ ಸರಿಕೆ ಎಂಜಿನ್ ಹೆಂಗೆ ಗೊತ್ತಿಜ್ಜಿ ಓಕೆ ಸೊ ಫುಲ್ ಜೋಶ್ಡುಲ್ಲ ಮಕ್ಕಳೈತೆ ಏತ್ ಬರ್ತಕ್ಕೆ ಜಪ್ಪೇರು ಗೊತ್ತಿಜ್ಜಿ ಮಕ್ಕಳೈತೆ ಬಂಜಿ ಬರಬುಲ್ಲ ಅಂಡು ಭಾರಿ ಜೋಶ್ ಪನೊಂದುಲ್ಲೇರು ಅದಂದು ಗೊತ್ತಿಜ್ಜಿತ್ತೆ ತೂಕ ನಮಕ್ ರೂಟ್ ದಿಕ್ಕು ಬೇರೆ ಮಡಿಕೇರಿ ದಿಕ್ಕೊಂಡು ಅಂದು ಅದು ಇತ್ತೆ ಅವು ಘಾಟ್ ಸೆಕ್ಷನ್ ಮೂಲ ಎಲ್ಲಿ ದಿಕ್ಕೊಂಡು ಸುಳ್ಳಿಯಾಗ ಪೋನ ಕೊಂಚ ದಿಕ್ಕೊಂಡು ಎಲ್ಲಿ ಒಂಜಿ ಮೇಲೆ ಅವು ಆಂಡ ಆಕ್ಚುಲಿ ಆಂಡ ನನ್ನ ನಮಕ್ ಸಂಪಾಜ ದಿಕ್ಕೊಂಡು ಭಾರಿ ಶೋಕದ ಒಂಜಿ ಸಂಪಾಜ ಘಾಟಿ ದಿಕ್ಕೊಂಡು ಸೊ ಸಂಪಾಜ ಒಂಜಿ ಫಾಲ್ಸ್ ಉಂಟಾಯ್ತು ಉಂತಾಗ ಅಂದು ಫೇಕ್ ಇದ ಎಕ್ಸೈಟ್ಮೆಂಟ್ ಆಕ್ಚುಲಿ ಟೈಮ್ ಬರ್ತದ್ದು ಒಂಜಿ 7 ಗಂಟೆ ಅಂಡ್ 7 ಗಂಟೆ ಅಂಡ್ ಸೊ 7 ಗಂಟೆ 20 ನಿಮಿಷ ಅಂಡ್ ಡೆಸ್ಟಿನೇಷನ್ ಒಂಜಿ ಎತ್ತನ ಪರಲಿ ಅಂದು ಡೆಸ್ಟಿನೇಷನ್ ಒಂಜಿ 2 ಗಂಟೆ ಅಂದೆ ಅಪ್ರಾಕ್ಸಿಮೇಟ್ ಉಂಡು ತುಂಬಾ ಎತ್ತು ಪಂಡ್ರೆ ಆಪುಜಿ
ನಿಕ್ಲಿಗೆ ಕ್ಯೂರಿಯಾಸಿಟಿ ಇಪ್ಪಂದು ಆಂಡಲೆ ಆನ್ ಕ್ಯೂರಿಯಾಸಿಟಿ ಉಂಡು ನಿಕ್ಲೆ ಒಂಜಿ ಬಿಲ್ಡಪ್ ಕೊರ್ಪುಣ ನಿಕ್ಲೆಗೆ ದಾಲೆ ಮೇನ ಇಂಚಿ ಕರ್ಮದ ವ್ಲಾಗ್ ಮಾರಂದೆ ಅದಿಪ್ಪು ಅವು ವಿಷಯ ಬೇತೆ ಆಂಡಲ ಒಂಜಿ ನಿಕ್ಲೆಗೆ ಕ್ಯೂರಿಯಾಸಿಟಿ ಇತ್ಲೇಕ ಒಂಜಿ ಫೀಲ್ ಮಂತೊಂದು ಇಂಕುಲು ಒಂಜಿ 2 ಗಂಟೆಗೆ ಡೆಸ್ಟಿನೇಷನ್ಗೆ ಎತ್ತುವ ರೀಚ್ ಅಪ್ಪ ನಾಯಿ ಓ ಯಾಕೆ ಅಡಿಗೆ ಬಿದ್ದು ಸಾಹಿತ್ಯ ಜಾಲಿ ಮಾರೆ ರೆಡಿ ನಾಯಿ ಮ್ಯಾನ್ ಡಾಗೀಸ್ ರೋಡ್ ಶೋ ಕೊಂಡು ಖುಷಿಯಾಗಿ ನಾವು ಒಂದೇ ರೋಡು ಅಲ್ಪ ಕೆಲವು ರೋಡ್ ಬತ್ತ ರೋಡೇ ಇಜ್ಜಾಂಡು ಮೊಗ್ಲಿನ ಲಾಲಿ ಉಂಡೆ ಒಂಜಿ ಪದ್ಯ ಬರ್ಪುಡದ ಶ್ರೀ ಚಕ್ರಧಾರಿಗೆ ಶಿರಬಾಗಿ ಲಾಲಿ ರಾಜೀವನಿ ಕರ್ಕಶ ಧ್ವನಿ ನಿರ್ದಿಸೋ ಗಂಗುಲ ಬಣ್ಣ ಕೃಷ್ಣನಿಗೆ ಕೃಷ್ಣನಿಗೆ ಹಾಸೇನ ಲಾಲಿ ಲೀಲಾ ಚಾ ಬ್ರೇಕ್ ಇಲ್ಲೇ ಚಾ ಬ್ರೇಕ್ ಇಂಚಾಡ್ 8 ಕಿಲೋಮೀಟರ್ ಬತ್ತ ಗೊತ್ತಾನ 100 ಕಿಲೋಮೀಟರ್ ಬತ್ತ ನೂದು ಬೇಕಾ ಕವನಡು ಇಂಚಾಂಡು ಜೋಶ್ ಸೇಮ್ ಉಂಡ ಪಿದಾಡ್ಲೆಕ್ಕನಿ ಗಾಡಿ ಮುಲ್ಪ ಉಂಟದ ಸೊ ಒಂಜಿ ಶಾಪ್ ಅಜ್ಜರ್ನ ಒಂಜಿ ಚಾ ಪರ್ದು ಪೋಯಿ ಒಂಜಿ ಪ್ಲಾನ್ ಚಾರ್ಜ್ ಹಾಕೊಂಡು ಮಕ್ಳೇನದಲ್ಲಿ ಚಾರ್ಜ್ ಮಾಡ್ಕೊಂಡು ಚಾರ್ಜ್ ಹಾಪಣಿಗೆ ಓವರ್ ಆ್ಯಕ್ಟಿಂಗ್ ಉಂಟಲ್ಲ ಒಂದು ಹಿಡಿದು ಅಲ್ಲ ಆತನ ಓವರ್ ಆ್ಯಕ್ಟಿಂಗ್ ಪ್ರೋ ಮುಲ್ಪ ವೈನ್ ತಿತ್ತೇರು ವೈನ್ ಪೆಪ್ಪರ್ದ ವೈನ್ ಬೊಕ್ಕ ನೆಲ್ಲಿಕಾಯ್ದ ಗ್ರೇಪ್ಸ್ದ ಪೆಪ್ಪರ್ದ ವೈನ್ ಗೋಂಕುದ ವೈನ್ ಉಂಡು ಅಂಕಲ್ ಅವು ಏತು ವೈನ್ಗೆ 200 ಚಾದ ತೊಂಡೆ ಈ ಬ್ರೇಕ್ ದೆ ತೊಂಡ ಅಲ್ಲೊಂಜಿ ಅಜ್ಜರ್ನ ಹೋಟೆಲ್ಡ್ ಅಜ್ಜರ್ ಅಂತೂ ಸೂಪರ್ ಇತ್ತರ ನಮ್ಮ ಮೀಸೆ ಬಾರಿ ಲೈಕ್ ಆದ ಒಂಜಿ ಫೋಟೋ ದೆಪ್ಪರ ಕೇಂಡ್ಯಾನ್ ಸೊ ಬಾರಿ ಖುಷಿಟ್ ದೆಪ್ಪರ ಒಂಜಿ ಪರ್ಮಿಷನ್ ಕೊರಿಯರು ಬರ್ಚಿ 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 ಸೊ ಬಾರಿ ಜಾಲಿ ಇತ್ತಂಡು ಸೂಪರ್ ಸೊ ಅವ್ರನ್ನ ಮಗನ ನಂಬರ್ ಲಗೆ ತೊಂದ ಫೋಟೋ ಕಡಪುಡುಗ ಹಾಕ್ಲಿಗೆ ಭಾರಿ ಖುಷಿ ಅಂಡು ಅವ್ರನ್ನ ಬಡೇದಿಗೆ ಭಾರಿ ಖುಷಿ ಅಂಡು ದೊಡ್ಡಾಗ ಅಜ್ಜರ್ನ ಫೋಟೋ ತೂದು ಸೊ ಜಾಲಿ ಫುಲ್ಲು ಜಾಲಿ ಹಾಯ್ ಅಂಕುಲ್ ಇತ್ತ ಮಡಿಕೇರಿಡುಲ್ಲ ಮಡಿಕೇರಿದ ರಾಜಸೇಟ್ದ ಎಂಟ್ರೆನ್ಸ್ ಸೊ ಬೊಲ್ಪ ಒಂಜಿ ಎಡ್ಡ ವ್ಯೂ ಪಾಯಿಂಟ್ ತಿಕ್ಕೊಂಡು ಬಟ್ ಚೂರು ಲೇಟ್ ಅಂಡ್ ಇಜಿಂಡ ಮುಲ್ಪೊಂಜಿ ಇಂಚಿನ ಪಂಡ ಇಂದೆತ್ತ ವ್ಯೂ ಪಾಯಿಂಟ್ ಇತ್ತಂಡು ಸನ್ರೈಸ್ ವ್ಯೂ ಪಾಯಿಂಟ್ ತುವರಾಪಜಿ ಸೊ ಗಾರ್ಡನ್ ತೋಲಿ ನಿಕ್ಲೆಗ್ ರಾಜಾ ಸೇಟ್ ಸೊ ಮುಲ್ಪಾಡದ ಒತ್ತಂಡು ಇತ್ತಂಜಿ ರಾಜಾ ಸೇಟ್ದ ಒಂಜಿ ವ್ಯೂ ಪಾಯಿಂಟ್ ಉಂಡು ವೆದರ್ ಭಾರಿ ಕೂಲ್ ಆದುಂಡು ಎಡ್ಡ ಉಂಡು ತೊಂದರೆಜ್ಜಿ ಸೊ ಕ್ಲೈಮೇಟ್ ಲಂಚನೆ ಮಸ್ತ್ ಕ್ಲೈಮೇಟ್ ಲಂಚನೆ ಮಸ್ತ್ ಲೈಟ್ ಅದು ಸೂಪರ್ ಅದು ಕೂಲ್ ಆದುಂಡು ಸೊ ಮಡಿಕೇರಿ ಬತ್ತಂಡ ಒಂದೊಂಜಿ ಎಕ್ಸ್ಪೀರಿಯನ್ಸ್ ನಮಗೆ ಕೇಪಲ ಸೊ
बर ಅಲ್ಲ ಟಿಕೆಟ್ಗೆ 20 ರೂಪಾಯಿ ಓಯ್ ಬರ್ ಟಿಕೆಟ್ ಎತ್ತು ಟಿಕೆಟ್ 100 ರೂಪಾಯಿ 100 ರೂಪಾಯಿ 20 ರೂಪಾಯಿ 5 ಜನಕ್ಕೆ ಪರ್ ಹೆಡ್ ಪರ್ ಹೆಡ್ 20 ರೂಪಾಯಿ 20 ರೂಪಾಯಿ ಟಿಕೆಟ್ ಆ್ಯಕ್ಚುಲಿ ನನ್ನ ಪಿರಾಡು ತೋಲಿ ರೈಲ್ದ ಪಟ್ಟೆ ಉಂಡು ತುಲೆ ಒಂದು ರಾಜಾ ಸೀಟದ ಗಾರ್ಡನ್ ಉಲಾಯ್ಡು ಬಟ್ ಒಂದೇನು ಟೆಂಪ್ರರಿ ಕ್ಲೋಸ್ ಮಾಡ್ತಿದ್ದಾರೆ ಮೇ ಬಿ ಒಂದು ತುಂಬ ಮಿನಿ ಟ್ರೈನ್ ಬರ್ಬಿಡತ್ತ ಜೋಕ್ಲೆ ಬರ ಇಂಚ ಗೊಬ್ಬರ ಸೊ ಮೋಸ್ಟ್ಲಿ ಮಂತನ ತೋಜೋಡು ಒಂದು ಟೆಂಪ್ರರಿ ಕ್ಲೋಸ್ ಮಾಡ್ತಿದ್ದಾರೆ ಸೊ ಮತ್ತು ಉಳಾಯಿ ಚೂರು ಪೋಯಿ ಅದೊಂದು ಓಕೆ ಒಂದು ಆಲೆ ಜಿಂಚನೆ ಕಂಟಿನ್ಯೂ ಆದ ಅಂಚಿಡ್ದು ಓಪನ್ ಉಂಡು ಸೊ ಆ್ಯಕ್ಚುಲಿ ರಾಜಾ ಸೀಟ್ ದಾಯಿಗೆ ಬಂಡ ದುಂಬು ಕೊಡವಾಸ್ ಜಾಸ್ತಿ ಮುಲ್ಪ ಮಡಿಕೇರಿಡು ಸೊ ಅಕ್ಲು ಆಯ್ತ ಕಿಂಗ್ ನಕ್ಲು ಸೊ ಮುಲ್ಪ ಬತ್ತದು ಈ ವ್ಯೂ ಪಾಯಿಂಟ್ ವಿಶ್ರಾಂತಿ ಮಲ್ತೊಂದಿತ್ತೆ ಸೊ ಅದಕ್ಕೋಸ್ಕರ ರಾಜಾ ಸೀಟ್ ಬಂದು ಕುದರ್ ಬತ್ತಂಡು ಸೊ ಮಲ್ಲದಲ್ಲ ಹಿಸ್ಟ್ರಿಜಿ ಬಟ್ ಒಂದು ಎಡ್ಡೆ ವ್ಯೂ ಪಾಯಿಂಟ್ ಆದಿತ್ತೆ ಗೌರ್ಮೆಂಟ್ ಏನು ಅಂಡರ್ಟೇಕ್ ಮಂತದು ಸೊ ಏನು ಜನಕ್ಲಿಗೆ ತೋಜೊಂದುಂಡು ಆ್ಯಕ್ಚುಲಿ ಅದು ಆಲೋಚನೆ ಒಂಜಿ ಚಿಲ್ ಔಟ್ ಮನ್ಪನ ಒಂಜಿ ಪ್ಲೇಸ್ ಆತೆ ಸೊ ಕಪಲ್ ಪೂರ ಬತ್ತಲ ಟೈಮ್ ಸ್ಪೆಂಡ್ ಮನ್ಪೊಲಿ ಸೊ ಫ್ಯಾಮಿಲಿ ಬತ್ತನ ಟೈಮ್ ಸ್ಪೆಂಡ್ ಮನ್ಪೊಲಿ ಸೊ ಇನ್ನು ಬ್ಯಾಕ್ಗ್ರೌಂಡ್ ತೋಲಿ ಕಂಪ್ಲೀಟ್ ಇಂಚಿ ಸೈಡ್ದು ವ್ಯೂ ಪಾಯಿಂಟ್ ಇಂಚಿ ಸೈಡ್ದು ಗಾರ್ಡನ್ ಪುರಂಡು ಸೊ ಅಕ್ಕಲು ಒಂಜಿ ಪಾಯಿಂಟ್ ಉಳ್ಳೇರು ಏನು ಕೊಡೊಂಜಿ ವ್ಯೂ ಪಾಯಿಂಟ್ ಬತ್ತೆ ತೂಕದಾದ ಇಂಚಿನ ಉಂಡು ಓಕೆ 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 ಸೊ ಮುಲ್ಪಾಡ್ದು ಯಾನೆ ಕಡೆ ಅಲ್ಪ ಉಂತದನ್ನ ಪ್ಲೇಸ್ ತೋಜಾವೆ ಕಂಪ್ಲೀಟ್ ಅದು ತೋಲಿ ದಾಖಲೆ ಅಲ್ಪೊಲ್ಲೇರು ಸೊ ಆ ಪಾಯಿಂಟ್ ಅಲ್ಪೊಲ್ಲೇರು ಪಾಯಿಂಟ್ ಓಕೆ ಗಾಳಿ ಮಾತ್ರ ಬಾರ್ ಲೈಕ್ ಉಂಡು ಸೊ ಮೈಂಡ್ ರಿಫ್ರೆಶ್ ಮನ್ಪರ ಬೆಸ್ಟ್ ಪ್ಲೇಸ್ ಒರಿಯ ಬತ್ತದ ಕ್ಲೋನಲ್ಲಿ ಮುಲ್ಪ ಆರಾಮ್ಸೆ ಅಲ್ಲ ಒರಿಯ ಬತ್ತನಾಥ ಮಜಾ ಇಜ್ಜಿ ಕಪಲ್ ಬತ್ತನ ಒಂಚೂರು ಜಾಲಿ ಹಾಕೊಂಡು ಮುಲ್ತಲೆ ಮುಲ್ಪಾಡ್ದು ಒಂಜಿ ವ್ಯೂ ಪಾಯಿಂಟ್ ಸೊ ಅಲ್ಲೊಂಜುಂಡು ವ್ಯೂ ಪಾಯಿಂಟ್ ಕೂಡ ಅಲ್ಪ ಮಿತ್ತಡೊಂಜುಂಡು ಅಂಚನೆ ಅಂಚೆ ಸೈಡಲ್ಲುಂಡು ಸೊ ಒಂದು ಈತೆ ಆ್ಯಕ್ಚುಲಿ ನಮ್ಮ ಮಡಿಕೇರಿಗೆ ಬತ್ತಂಡ ಮೂಲು ಎಡೆಡ್ಡೆ ಏನು ಬನಪ ದೈಕುಲು ತಿಕ್ಕುವ ಬಟ್ ಅವು ಊರ್ದ ಹ್ಯೂಮಿಡಿಟಿಗೆ ಆತ ಸರ್ವೈವ್ ಆಪುಜಿ ಬಟ್ ಆಂಡೆಲ್ಲ ಹೆಂಗೆ ಮುಲ್ಪಾಡ್ದಿತ್ತು ಒಂಜಿ ಕೆಲವು ದೈಕು ನೋಡು ಹೆಂಗೆ ಚೂರು ಗಾರ್ಡನಿಂಗ್ದ ಮಿತ್ತು ಒಂಚೂರು ಇಂಟ್ರೆಸ್ಟ್ ಉಂಡು ಅಂಚಾದು ಅಂತೆ ಕೆಲವು ಇಲ್ಲಾಡು ಕೆಲವು ಗಾರ್ಡನಿಂಗ್ ಮಲ್ತದೆ ಸೊ ಅವೇನು ನೆಕ್ಸ್ಟ್ ಬ್ಲಾಗ್ ತೋಜಾವೆ ನಿಕ್ಲಿಗೆ ಏನಕ್ಕೆ ರಾಜಾ ಸೀಟ್ ಪಂಡೆ ಆತ ಸೊ ಮೇಯ್ನ್ ಅದು ರಾಜಾ ಸೀಟ್ ಒಂದು ಜನ ಬಿರಾಡು ಒಂದು ಓಲ್ಡ್ ಅದು ರಾಜನ ಕಾಲದ ಒಂದು ಆ್ಯಕ್ಚುಲಿ ಪುನಃ ಅವು ಆಯ್ ಬುಕ್ ಗಾರ್ಡನ್ ಪೂರ ಬುಕ್ ಅವೇನು ಒಂದು ಮಾಡ್ತಾನ ಸೊ ಮುಲ್ಪ ರಾಜಂಕುಲು ಒಂದು ಕಂಪ್ಲೀಟ್ ಮುಲ್ಪ ಬಿರ ಬ್ಯಾಕ್ಗ್ರೌಂಡ್ ಇರ್ತದೆ ಈ ವ್ಯೂನು ತುಪ್ಪಿದೆ ಸೊ ಒಂದು ಕೊಡವ ರಾಜ ಮುಲ್ಪ ರಾಜಾ ಸೀಟ್ ವಿಶ್ರಾಂತಿ ಇದ್ದನರ ಬರೋಂದಿತ್ತನ ಪ್ಲೇಸ್ ಒಂದು ಒಂದು ಫ್ಲವರ್ ತಲೆ ಸೊ ಬಾಲ್ ಇಂಚಿನ ಸುಮಾರು ನಮ್ಮಕ್ಕಿಂತ ಮಡಿಕೇರಿ ಬತ್ತ ಇಂಚಿನ ವೆರೈಟಿ ಫ್ಲವರ್ ತಿಕ್ಕೊಂಡು ಬಟ್ ಊರ್ದ ಹ್ಯೂಮಿಡಿಟಿಗೆ ವಾತ್ ಸೆಟ್ ಆಗ್ತದೆ ಬಲೆ ಕೊಂಚ ಆನೆ ಮೀ ಪರಂಡಿಗೆ ಆನೆ ಅವು ಅಲ್ಪ ಉಂಡು ಉಂತದಿತ್ತ ನನ್ನ ಆನೆ ಮೀಪಾವ ಆನೆ ಮೀಪಾವನು ಈ ಸತ್ಯ ದಾದ ಮಾಡಲ ನಂಬುಜೇರಿ ಆನೆ ಮೀ ಪರ ಬೈದಿನ ಅದ ಒಂಜಿ ಉಂಡು ಸ್ಪಾಟ್ ಬಂದ್ಪುನಿ ಸಕ್ಕರೆ ಬೈಲು ಹತ್ತು ಸಕ್ಕರೆ ಬೈಲು ಮೂಲು ಅವು ಅಂಚತ ಶಿವಮೊಗ್ಗ ಸೈಡ್ ಆನೆ ಮೀ ಪದ ಬುಕ್ಕ ಸಾಬೂನು ಬತ್ತಂದನ ಆನೆಗೆ ಆನೆ ಕಾಣೆ ಮೀತು ಆಲೆ ಕಾಂಡೆ ಮೀತು ನನಗೆ ಆನೆ ಮೀ ಪಾರ ವಿಧಾನ ರಾಜಾ ಸೀಟ್ ತುದಂಡೆ ಸೊ ಬಾರಿ ಲೈಕ್ ಇತ್ತು ವೆದರ್ ಮಾತ್ರ ಭಾರಿ ಶೋಕ ಕ್ಲೈಮೇಟ್ ಸೂಪರ್ ಅದು ಫ್ಯಾಂಟಾಸ್ಟಿಕ್ ಆದುಂಡು ಮಸ್ತ್ ಬಾರಿ ಎಂಚ ಇತ್ತು ಶೋಕ್ ಇತ್ತು ಅದೇ ಎಂಚ ಆಡ್ಲಿಕ್ಕೆ ಮಸ್ತ್ ಲಾಗಿತ್ತು ಆತೇನಾ ಸೊ ಬಾರ್ ಲೈಕ್ ದೊಂಜಿ ವೆದರ್ ಮಡಿಕೇರಿಡು ಎಂಟ್ರಿ ಕಾಲೇಜ್ ಪೋಲಿ ಮತ್ತೆ ಹೋಗಿ ಸೊ ಇತ್ತ ಮೇನ್ ಮಡಿಕೇರಿದ ಸಿಟಿ ಟುಲ್ ಎಂಕುಲು ಮುಲ್ಪಾಡ್ದಿತ್ತೆ
ಸೀದಾ ಟವರ್ಸ್ ಎಂಕುಲೆನ ಇಂಥ ಪ್ಲ್ಯಾನ್ ಒಂಜಿ ರೆಸಾರ್ಟ್ ಪೋಪ್ನ ಪ್ಲ್ಯಾನ್ ಉಂಡು. ಸೊ ಕಾಫಿ ಬ್ರೀಸ್ ರೆಸಾರ್ಟ್ ಕರೆಕ್ಟಾ? ಸೊ ಕಾಫಿ ಬ್ರೀಸ್ ರೆಸಾರ್ಟ್ಗೆ ಪೋಂದುಲ್ಲ ಒಂದು ಇಪ್ಪುನ ವಯನಾಡ್. ಸೊ ಎಂಕುಲು ಇತ್ತೆ ಊರುಡ್ದು ಪುತ್ತೂರು ಸುಳ್ಯ ಅಂಚಾದ ಮಡಿಕೇರಿ ಬತ್ತ ಮಡಿಕೇರಿ ಒಂಜಿ ರಾಜ ಸೀಟ್ ಪ್ಲೇಸ್ ಕವರ್ ಮಂತದ್ದು ಇತ್ತೆ ಮುಲ್ಪಾಡ್ದ ಟವರ್ಸ್ ವಯನಾಡ್ಗೆ ಪೋಂದುಲ್ಲ. ವಯನಾಡ್ ಕೆಲವು ಪ್ಲೇಸ್ ಎಕ್ಸ್ಪ್ಲೋರ್ ಮನ್ಪರುಂಡು ಪ್ಲ್ಯಾನ್ಸ್ ಉಂಡು. ಫಸ್ಟ್ಗೆ ನಮ್ಮ ರೆಸಾರ್ಟ್ಗೆ ಬಾರುಂಡು. ರೆಸಾರ್ಟ್ ಫುಲ್ ಜಾಲಿ ಚಿಲ್ ಮಂತದ್ದು ಎಂಜಾಯ್ ಮಲ್ತದ್ದು ಎಲ್ಲ ಕೂಡ ರಿಟರ್ನ್ ಬನ್ನ ಕೆಲವು ಪ್ಲೇಸಸ್ ತೋರುಂಡು. ಸೊ ಮಾತೆಲ್ಲ ಸ್ಟೇ ಟ್ಯೂನ್ ತೋಂದಿಪ್ಲೆ ಬ್ಲಾಗ್ ತೋಂದಿಪ್ಲೆ ಇಂಚಿನ ಹೊಸ ಹೊಸ ಕಂಟೆಂಟ್ ಕ್ಲಚ್ ಕುಟ್ಲಾಡ ಬರೋಂದಿಪ್ಪುಡು. ಹಾಂ ಬೊಕ್ಕ ಮೇಯ್ನ್ ಅದು ಎಂಕುಲು ಬತ್ತದನೇ ಎಂಕುಲು ಬೇತೋ ಇಕ್ಲತ್ತು ಎಂಕುಲು ಆನೆ ಮೀಪವ್ರು ಅಂದೆ ಬೈದನ ಅಂಡ ಇತ್ತೆ ಆನೆ ಓಲ್ಲ ತೋಜಿಜ್ಜಿ ಇತ್ತೆ ಆನೆ ತೋಜಿ ಬೆಟ್ಟಿಗೆ ಎಂಕುಲು ರಪ್ಪ ಶಾಂಪು ಸಾಬೂನು ಬರೋದೇ ತೊಂದ ಆನೇನು ಪೋಪ್ನ ಮೀಪವನ. ಸೊ ಅವಿತ್ತ ಮೇನ್ ಇಪ್ಪನ ಎಂಗ್ಲೇನ ಟಾಸ್ಕ್ ಅಪಗಪಗ ಸುಷ್ಮಿತನ ಕಾಮಿಡಿಲ ಬರ್ಪುಂಡು. ಕಾಮಿಡಿ ಪಂಚ್ ಪುರಂಡು. ಸೊ ಇನಿಮುಟ್ಟ ಎನ್ನ ಯಾನ ಆಲ್ ಪಂತನ ಒಂಜಿ ಒಂದು ಕಾಮಿಡಿಗಳು ಇನಿಮುಟ್ಟ ಒಂಜಿ ತೆಲ್ತಜ್ಜಿ ಪಂಡ ಅಂಚಿನ ಕಾಮಿಡಿ ಅವು ಭಾರಿ ಶೋಕದ ಕಾಮಿಡಿ ನಿಖಿಲ್ ಒಲ್ಲ ತೆಲಿಕೆ ಬತ್ತನ ತೆಲಿಪುಲೆ ಅಲ್ಲಿ ಕೆಲವೊಂಜಿ ಕಾಮಿಡಿ ಪನ್ಪಲ ಕಾಮಿಡಿ ಉಂಡ ರೆಡಿ ಉಂಡ ಇತ್ತುಂಡ ಬೆಚ್ಚ ಉಂಡ ಇಜ್ಜಾತ ಅವು ಅಂಚ ಬೆಚ್ಚ ಇಜ್ಜಿ ಒಂತೆ ಪುಡ್ತಾನಾಗ ಬರ್ಪುಂಡು ಬ್ಲಾಗ್ ನಿಕ್ಲೆಗೆ ಬರ್ಪುಂಡು. ಬ್ಲಾಗ್ ದೊಟ್ಟಿಗೆ ಕೆಲವು ಎಡೆಡ್ ಇನ್ಫಾರ್ಮೇಷನ್ ಕಂಟೆಂಟ್ ಲೆಪ್ಪುಂಡು ಬುಕ್ಕ ಕೆಲವು ಜಾಲಿ ಕಂಟೆಂಟ್ ಲೆಪ್ಪುಂಡು ಕೆಲವರ ಕಾಮಿಡಿ ಕಂಟೆಂಟ್ ಲೆಪ್ಪುಂಡು. ಸೊ ಸ್ಟೇ ಟ್ಯೂನ್ ತುಲೆ ಓಕೆ ಬಾಯ್ ಎಂಚುಂಡು ರೋಡ್ ಬರ ಎಂಚುಂಡು ಸದ್ಯಕ್ಕೆ ಶೋಕುಂಡು ಇಡಮಟ ದಿಕ್ಕಿನ ಇಟ್ಟೇರ್ತಾನೆ ಎಂಕ್ಲೆಗೆ ಉಪ್ಪಿನ ಅಂಗಡಿ ಮಾತ್ರ ಅಷ್ಟೊಂದು ಆಯ್ನ ಅಲ್ಪ ಮಸ್ತ್ ರೋಡ್ ಹಾಳಾತಂಡು ಅವು ಬುಂಡ ಬೇತವಲ್ಲ ಪ್ರಾಬ್ಲಮ್ ಇಜ್ಜಿ ಆಂಡ ಒಂಜಿ ಪ್ರಾಬ್ಲಮ್ ಪಂಡ ಸಿಂಗಲ್ ರೋಡ್ ಹಿಡ್ದವರ ಒಂಚೂರು ಟರ್ನ್ ಉಂಡು ಅಂಚಾದ ಒಂಚೂರು ಜಾಗ್ರತೆ ಬೋರ್ಡ್ ಹಾಕೊಂಡು ಅವು ಒಂಜಿ ಮಾತ್ರ. ಬೊಕ್ಕ ಮಡಿಕೇರಿ ನಿಕ್ಲೆ ಗೊತ್ತುಂಡು ಮಡಿಕೇರಿದ ವೆದರ್ ಏಪಲ ಕೂಲ್ ಅದು ಜಾಲಿ ಆದಿಪ್ಪುಂಡು. ಸೊ ಅವ ನಮಕ್ ಉರುಡು ಚೂರು ಬೆಚ್ಚ ಎತ್ತದು ಮೂಲ ಬಾತದು ತಂಪು ಅನ್ನಕ್ಕೆ ಒಂಜಿ ಫ್ರಿಜ್ ಐದು ಲೆಕ್ಕ ಹಾಕೊಂಡು ಭಾರಿ ಜಾಲಿ ಅಂದ್ರೆ ಫ್ರಿಜ್ ಹಿಡ್ದಿನ ಬಂಗಳು ಕುಮೆಯವ್ರ ಇಜ್ಜಿ ಎಲ್ಲ ಮಟ್ಟ ಭಾರಿ ಲೈಕ್ ಫ್ರೆಶ್ ಸಿಪ್ಪ. ಸೊ ಪೊಯ್ ಕಾಫಿ ಬ್ರೀಸ್ಡ್ ಅಟ್ಲೀಸ್ಟ್ ಕಾಫಿ ಅಂಡಲ್ ಉಂಡ ತೂಕ ದಾದ ಮತ್ತು ಉಂಡ ತೂಕ ರೆಸಾರ್ಟೆಡ್ ಕೆಲವು ಎಂಕ್ಲೆಗೆ ಫೋಟೋಡು ಪೂರ ಎಡೆಡ್ ಆಯ್ತಂಡು ರಿವ್ಯೂ ಪೂರ ಎಡ್ಡೆ ಇತ್ತಂಡು. ಸೊ ಅಲ್ಲಿ ಹೋದ ಎಕ್ಸ್ಪ್ಲೋರ್ ಮಂತದ ಏನು ರೆಸಾರ್ಟ್ದೆಲ್ಲ ಕೆಲವು ವೀಡಿಯೋ ಪೂರ ಪಾಡ್ವೆ ತೂಲೆ. ಓಕೆ